ಮೂಜನೇ ವರ್ಷದ ಬಳ್ಕುಂಜೆ ಗುತ್ತದ ಕರಿಯ ದೇಸಿಂಗರಾಯ ಬಳಿಯ ದೇಸಿಂಗರಾಯ ಕಂಬಳಕೊಟ್ಟಡು ಬಲ್ಲದ ಎಲ್ಲೆ ವಿಭಾಗಡು ರಡ್ನೇ ಬಹುಮಾನ ಪಡಿತೀರು. 80 ಬಡಗಬೆಟ್ಟು ಕೆಳಮನೆ ನಡಿದಾರಿ ಅನಿಲ್ ಸುನಿಲ್ ಶೆಟ್ಟರ್ನ ಇರ್ಲು. ಅಂಚ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರ ಉಳ್ಳೇರು, ಆರ್ನ ಟೀಮ್ ದಾಖಲು ಉಳ್ಳೇರು. ಮಾತೊಂಜಿ ಕಂಬೈಂಡ್ ಎಫರ್ಟ್ ಒಂಜಿ ಕಂಬಳಡ್ ಮುಲ್ಪ ದ್ವಿತೀಯ ಬಹುಮಾನ ಅಂಡ್ ರಡ್ಡ್ ಪಾತೆರ ಪಂಡೆ. ಎಂಕ್ಲೆಗ್ ಈ ವರ್ಷ ಮೆಡ್ಲೈನ್ ಬಾರಿ ಕಡಿಮೆ. ಅಂಚಾದ ಪುನಃ ಬಲ್ಕುಂಜದ ಕಂಬ್ಳಡ್ಲ ಒಂಜಿ ಎಂಕ್ಲೆ ಪೋಯಿ ವರ್ಷಲ ಪ್ರಥಮ ಬಹುಮಾನ ಮಲ್ದೆ ಎಂಕಲ್ನ ನಾಯರ್ದ ಏರುಟು. ಅಂದ್ ಮುನಿಯಾಲ್ದ ಪುದಾರ್ಡ್ ಎನ್ನನ ಏರು ಕಮಾಂಡ್ ಮಲ್ತದ್ದು ಅಗಲ್ನ ಜಿಂಕೆ ದೊಟ್ಟುಗು ಪಾಡ್ದು ಪೋಯಿ ಸರ್ತಿ ಪ್ರಥಮ ಬಹುಮಾನ. ಅಂಚ ಈ ಸರ್ತಿ ಎಂಕ್ಲೆಗ್ ಫಸ್ಟ್ ಪ್ರೈಸ್ ಪಂಡ ನಿಟ್ಟದಾಗ್ಲೆಗ್ ಮುಲ್ಕಿಡ್ ಮುಲ್ಕಿ ಅರಸು ಅರಸು ಕಂಬ್ಳಡ್ ಎಂಕ್ಲೆಗ್ ಸೆಕೆಂಡ್ ಪ್ರೈಸ್ ಆತುಂಡು. ಅಂಚ ಅಲ್ತ್ ಬೊಕ ಎಂಕ್ಲೆ ಪ್ರೈಸ್ ಇಜ್ಜಿ ಈ ಸರ್ತಿ. ಅಲ್ತ್ ಬೊಕ ಎಂಕ್ಲೆಗ್ ಆಯಿನ ಪಂಡ ಮರಂದ ಕಂಬ್ಳಡ್ಲ ಗುರುಪುರದ ಕಂಬ್ಳಡ್ಲ ಇನಿ ಬಲ್ಕುಂಜದ ಕಂಬ್ಳಡ್ಲ ಮೆಡ್ಲ ಆಯ್ನಿ. ಎಂಕ್ಲೆ ಬಾರಿ ಖುಷಿತ ವಿಷಯ ದಾಯ ಪಂಡ ಎಂಕ್ಲ ದೋಸ್ತಿನಕಲ್ನ ಪುದಾರ್ಡ್ ಎಂಕ್ಲ ಒಂಜಿ ಎರುಗಿಡಾಯ. ಆ ಎಂಕ್ಲು ದುಂಬೆ ದೋಸ್ತಿ. ಎಂಕ್ಲು ಮಸ್ತ್ ವರ್ಷ ಒಟ್ಟು ಒಟ್ಟು ಇತ್ತಿನಕುಲು. ಅಂಚ ಅಗಲ್ನ ಪುದಾರ್ಡ್ ಉಂಡಲ ಒಂಜಿ ಮೆಡ್ಲಾಣ ಎಂಕ್ ಎನ್ನ ಎನ್ನ ಒಂಜಿ ಏರುಂಡು. ಅಂಚ ಬೊಕ ಮೇರ್ ತಾಕೊಟ ಎಂಕ್ಲ ಪರ್ಬುಲ್ನಕಲ್ನ ಒಂಜಿ ಏರುಂಡು. ಆರ್ಲ ಎಂಕ್ಲ ದೋಸ್ತಿ. ಅಂಚ ಎಂಕ್ಲ ಒಂಜಿ ದೋಸ್ತಿನಕುಲು ಪೂರ ಒಟ್ಟುಗಾದ ಒಂಜಿ ಎರುಗಿಡಾನಗ ಒಂಜಿ ಬಾರಿ ಮೆಡ್ಲಾನ್ ಪಂಡ ಒಂಜಿ ಬಾರಿ ಖುಷಿತ ಹೆಮ್ಮೆದ ವಿಷಯ ಎಂಕ್ಲೆ ಮಾತ. ಎಂಕ್ಲ ಟೀಮ್ ದಾಗ್ಲೆಗ್ ಒಂಜಿ ಒರ ಮೆಡ್ಲಾನಗ ಒರ ಏರು ತಾಂಕುನಕಲೆ ಪರ ದುಃಖ ಬರ್ಪುಂಡು. ದಾಯೆ ಪಂಡ ಖುಷಿಟ್ ಅವು ಬೇಜಾರಡತ್ತ ಒಂಜಿ ಖುಷಿತ್ತಾನೆ ಒಂಜಿ ದುಃಖ ಅವೊಂಜಿ ಕತೆನೆ ಬೇತೆ. ಒಂಜಿ ಮೆಡ್ಲಾಪುನ ಪಂಡ ಒಂಜಿ ಎರು ಪೋದು ಫೈನಲ್ ಪೋದು ಅವಳು ಸ್ಟೇಜ್ ಪೋಪುನ ಪಂಡ ಅವು ಎಂಕ್ಲ ಒಂಜಿ ಬೇತೆನೆ ಒಂಜಿ ಕತೆ. ಅವು ಎರು ತಾಂಕುನಾಗ ಮಾತ್ರ ಆಯ್ತ ಬೇನೆ ಬೆಸರ್ ಬಂದು ಗೊತ್ತುಪುನು. ಆ ಬೊಕ್ಕ ದಾದ ಪಂಡ ಎಂಕ್ಲ ಇತ್ತೆ ಈ ಟೀಮ್ ವರ್ಕ್ ಒಂಜಿ ಲಾಯ್ಕ್ ಉಂಡು. ಒಂತೆ ಎಂಕಲ್ನ ಜವಾನಿಯರು ಏರ್ಲ ನೆಟ್ ಪ್ರಾಯದಾಗುಲು ಏರ್ಲ ಇಜ್ಜೆರ್. ಐಟಾಸ್ರಾದ್ ಎಂಕ್ಲು ಪುರ ಎಡ್ಡೆತನೊಟ್ಟು ಉಲ್ಲ. ಎಂಕ್ಲೆ ಬಾರಿ ಹೆಮ್ಮೆದ ವಿಷಯ ಅಂಚ. ಕಂಬಳದ ಹಿಸ್ಟ್ರಿ? ಅಗ್ಲೆಗೆ ಕಂಬ್ಳದ ಅಗ್ಲೆಗೆ ದಾಲ ಕಂಬ್ಳದ ಆತ ಇಂಟ್ರೆಸ್ಟ್ ಇಜ್ಜಿ. ಅಗ್ಲೆ ಒಂಜಿ ಇಂಚನೆ ಎಂಕ್ಲ ದೋಸ್ತಿಗ ಒಂಜಿ ಆ ಒಂಜಿ ಕಂಬ್ಳ ಒಂಜಿ ಗಿಡಗ ಪನ್ಪಿನ ಒಂಜಿ ಹುಮ್ಮಸ್ ಇತ್ತುಂಡು. ಒಂಜಿ ಒಂಜಿ ಕಂಬ್ಳ ಬರೋಡು. ಆ 80 ಬಡಗ್ಬೆಟ್ಟು ಎಂಗ್ಲ ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ರು ಏರು ಗಿಡ ಅನ್ನಾಗ ಮೊಗುಲು ಒಂದಿನ ಬತ್ತದು ಆರ್ನೊಟ್ಟು ಜತ್ತಿರು ಒಂದಿನಟ್ಟು. ಅಂಚ ಅಂಚೂರು ಒಂಜಿ ಕೆಸರ್ ರೆಂಕಿ ಬೊಕ್ಕ ಒಂಜಿ ಕತೆನೆ ಉಂಡತಿ, ಕಂಬ್ಳದ ಕತೆನೆ ಉಂಡು. ಹೊರ ಕೆಸರ್ ರೆಂಕಂಡ ಅವು ಒಂಜಿ ಆಯ್ತ ಕಮ್ಮೆನ ತಿಕ್ಕಂಡ ಒಂಜಿ ಬೇತೆನೆ ಒಂಜಿ ಅಯಸ್ಕಾಂತದಲ್ಲ ಕಂದು ಅವೊಂಜಿ ಕಂಬ್ಳ ಕ್ರೀಡೆ ಒಂದೇ ಉಂಡು. ಅಂಚ ಮೊಗ್ಲೇಗುಲ ಒಂಜಿ ಚೂರು ದಾದನ ಒಂಜಿ ಎಂಗ್ಲ ಒಟ್ಟುಗು ಬತ್ತದ್ ಸೇರ್ನ ಒಂಜಿ ಒಂಜಿ ಉಂದುತ್ತುಂಡು. ಅಂಚ ಪುರ ಎಂಕ್ಲು ಪುರ ಒಟ್ಟುಗಾಯ ಅಂಚ. ಈರ್ನೊಂಜಿ ಸಹಕಾರ ತಿಕ್ಕಣ ಅಂಚ ಎರು ಕಟ್ಟಿಯರು. ಎನ್ನಲ ಒಂಜಿ ಸಹಕಾರ ಬೊಕ ತಾಕೊಡದಾರ್ನ ಪೊರ್ಬುಲ್ನ ಆರ್ನ ಪೊರ್ಬುಲ್ನ ನಮನ ಆರ್ ಆರ್ಲ ಪಾಪ ಮಸ್ತ್ ಬಂಗ ಬತ್ತೀರ್ ಪಾಪ. ಅರೇಗ್ಲ ಮಸ್ತ್ ವರ್ಷ ಎರು ಗಿಡ ಅರೇಗ್ಲ ಮಲ್ಲ ಕಂಬ್ಳಡ್ ಮೆಡ್ಲಾತಿನ ಬಂಡ ಇಜ್ಜಿ. ಅರೇಗ್ಲ ಪಾಪ ಬಾರಿ ಬಂಗ. ಅರೇಗ್ಲ ಇನಿ ನಿಂತ ಖುಷಿ ಬಂಡ ಒಂಜಿ ದುಃಖ ತಿನ್ನೆ ಕಡೆ ಪಾಪ ಮೆಡ್ಲಾನ ಗೊರ ಆನಂದ ಅಂದ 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 ಅಂಚ ಅಂಚ ಅರೇಗ್ಲ ಬಾರಿ ಖುಷಿ ಅಂಡ್. ಅಂಚ ಎಂಕ್ಲೆ ಮಾತ ಮಾತೆರೆಗ್ಲ ಖುಷಿಟ್ಟು ಉಲ್ಲ. ನನಲ ಎಂಕ್ಲ ಟೀಮ್ ಇಂಚನೆ ಖುಷಿಟ್ಟು ಎಪ್ಪೊಡೊಂದು ಪನ್ಪಿನ ಎಂಕ್ಲೆ ಒಂಜಿ ಆಸೆ ಅಂಚ. ಈ ಸರ್ತಿ ಏತ್ ಮೆಡ್ಲಾಂಡ್ ಈರೆಗ್ ಟೋಟಲ್? ಎಂಕ್ಲ ಎನ್ನ ಎರುಕು ಮೂಜಿ ಮೆಡ್ಲಾಂಡ್. ಎಂಕ್ಲ ಬಾಬೇರು ಎನ್ನ ಅವು ತಾಕೊಡೆದ ಮೈ ಮೈ. ಇಂದು ತಾಕೊಡೆದ ಮೈಲು ಬೊಕ ಒಂಜಿ ಬಾಬು, ನೆಟ್ಟ ಪರಪಾಡಿದ ಬಾಬು. ಹ್ಮ್ ಹ್ಮ್ ಅಂಚ ಅಂಚ. Plus plus point. Plus point ಪಂಡ ಎಂಕ್ಲ ಕಟ್ಟಿನ ಕಂಪ್ಲೇಂಟ್ ಎಂಕ್ಲು ಮೆಡ್ಲಾಂಡ್ ಎಂಕ್ಲ ಅಂದ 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 ಎಂಕ್ಲೆಗ್ ಮರಣಿ ಗುರುಪುರದ ಕಂಪ್ಲೇಂಟ್ ಎಂಕ್ಲು ಕಟ್ಟಿನ ಆನೆ ಕಟ್ಟಿನ ಎಂಕುಲು ಎಂಕುಲು ಕುದಿಪುರ ಗಿಡಾದ ಜನ ಎಂಕ್ಲೆನ್ ಜೋಡಿ. ಅಂಚ ಬೊಕ್ಕ ಮರಣಿ ಕಂಬ್ಳನೆ ಕಟ್ಟದ ಗಿಡ ಅನ್ನಗ ಎಂಕ್ಲೆ ಆನೆ ಸೆಕೆಂಡ್ ಪ್ರೈಸ್ ಮೆಡ್ಲಾಂಡ್. ಅವು ಬಾರಿ ಖುಷಿತ ವಿಷಯ ಆನೆ ಎಂಕ್ಲೆಗ್ ಮಸ್ತ್. ಎಂಕುಲು ಈ ವರ್ಷ ಒಂಜಿ 24 ಕಂಬ್ಳಡ್ ಎಂಕ್ಲು ಪೊರ್ಮು ಪೊರ್ಮು ಪೊರ್ಮುದು ಎಂಕ್ಲೆ ಎರು ಸಟ್ಟಿಂಗ ಒಂದೆ ಎಂಕ್ಲ ಎರುಕುಲ ಬಾರಿ ಬಂಗ ಬತ್ತ ಎಂಕುಲು. ಅಂಚಾದ ಒಂಜಿ ಪರ್ಬುಲ್ನ ಎರು ತಿಕ್ಕಂಡು. ಅಂಚ ಎಂಕ್ಲೆ ಬಾರಿ ಖುಷಿ ಆಂಡ್, ಮೆಡ್ಲೆ ಆಂಡ್. ಇತ್ತೆ ರಡ್ನೆ ಕಂಬ್ಳ ರಡ್ಡ್ ಸರ್ತಿಲ ಮೆಡ್ಲಾಂಡ್. ನಾ ನೆಕ್ಸ್ಟ್ ಕಂಬ್ಳ ಉಂಡುಂದು ಪನೊಂದು ಇತ್ತೆರಾಂಡ ಒಂಜಿ ದಾದನ ಒಂಜಿ ಅನಿವಾರ್ಯ ಅಂದ ಅಂಚ ಇಪ್ಪುನಗ ಇಜ್ಜಿ ಬಂಡಿರ್ ಲಾಯ್ಕ್ ಎಡ್ಡೆ ವಿಷಯ. ಕಂಬ್ಳ ನನ ದುಂಬುಗು ಎಂಕ್ಲೆಲ ಬಂಗ ಬೊಕ ಎರುಕುಲ ಬಂಗನಿ ಅಂದ ಅಂದ್ ಮಸ್ತ್. ಇತ್ತೆ ವೆದರ್ ಪೂರ ಸರಿ ಇಜ್ಜಿ. ಎರು ಗಿಡವನ ಪೊರ್ತಾತಿತ್ತೆ ಅವು ಪೂರ. ಅಂಚ ಪೂರ ಇಪ್ಪುನಗ ಬೊಕ ಅಂಚ ಎಂಕ್ಲೆಗ್ ಒಂಜಿ ಈ ಸರ್ತಿ ಒಂಜಿ ಗಿಡವನಾರ್ಲ ಎಂಕ್ಲೆಗ್ ಭರತ್ ಮೇರ್ ಬತ್ತೇರು ಎಂಕ್ಲೆಗ್ ಮಂದಾರ್ತಿ ಸೀರೂರು ಮುದ್ದು ಮನೆ ಅಂದ ಆರ್ನ ಅಮ್ಮೆರ್ಲ ಎನ್ನ ದೋಸ್ತಿ ದುಂಬು ಕನಪಲಾಡಿ ಎರು ಗಿಡ ಅಂತೀರ ಆರು ಆರು. ಅಂಚ ಅಂಚ ಎಂಕ್ಲೆ ಆರು ಬತ್ತಿನಲ್ಲ ಒಂಜಿ ಎಂಕ್ಲೆ ಬಾರಿ ಪ್ಲಸ್ ಪಾಯಿಂಟ್ ಆಂಡ್. ಎಂಗ್ಲ ಸುಧೀರ್ ಸಾಲಿಯಾನ್ ಎರು ಗಿಡ ಅಂತೀರಿ ಎಂಕ್ಲೆಗ್ ದುಂಬು ಪೂರ ಸುಧೀರ್ ಸಾಲಿಯಾನ್ ಎರು ಗಿಡ ನಗಲ ಮಸ್ತ್ ಮೆಡ್ಲ್ ಮಲ್ದೇರು. ಆರೆಗ್ ಇತ್ತಂತೆ ದಾದನ ಒಂಚೂರು ಜೀವದ ಒಂಚೂರು ಸಮಸ್ಯೆ ಆದ್ ಕಾಯಿ ಕಾರದ ಪೂರ ಒಂಚೂರು ಪ್ರಾಬ್ಲಮ್ ಆದ್ ಒಂಚೂರು ಪಾರ್ನ ಒಂಚೂರು ಕಮ್ಮಿ ಆದ್. ಅಂಚ ಒಂಜಿ ಭರತ್ ನಾಯ್ಕರ ಗಿಡ್ಪಾಯ ರಡ್ಡ್ ಕಂಬಳ ರಡ್ಡ್ ಮೆಡ್ಲಾಂಡ್. ಬಾರಿ ಖುಷಿತ ವಿಷಯ. ಅಂಚ ಪೂರ ಆರ್ ಆರ್ಲ ಎಂಕ್ಲೊಟ್ಟು ಉಲ್ಲೇರು ನಾವು ಉಲ್ಲೇರು ಎಂದು ಪನ್ಪಿನ ಒಂಜಿ ವಿಶ್ವಾಸ ಉಂಡು ಅಂಚ. ಕಂಬ್ಳಡ್ ಒಂಜಿ ಬಾರಿ ಖುಷಿ ಆಂಡ್. ಮೇರು ಇಲ್ಲಿ ಸೆಕೆಂಡ್ ಪ್ರೈಸ್ ಬತ್ತುಂಡು. ಮೇರೆನ ದೋಸ್ತಿ ಅಂಚನೆ ಮೇರೆ ಸುರು ಎಂಕ್ಲು ಒಟ್ಟು ಇರ್ತೀನಿ. ನೀರು ಒಂಜಿ ಗಿಡ್ಪೋಡೊಂದು ಬಂತೆ. ಅದಕ್ಕೆ ಕೊಂಚ ಸೆಕೆಂಡ್ ಪ್ರೈಸ್ ಸಿಕ್ಕುಂಡು. ಮಸ್ತ್ ಖುಷಿ ಆಂಡ್ ಕಂಬಳದ ಬಗ್ಗೆ. ಅದಲ್ಲ, ಅನುಭವದಲ್ಲ ಆತಿಜಿ ಸಾಧಾರಣ ಅಂತ ಮೊಗಲು ಪೋತು ಅಂಚನೆ ಜನಲ ಅನುಭವ ಇಚ್ಚಿ. ನಿರಂತರ ಎರುಕಟ್ಲೆಕ್ಕ ಆವಡ್, ದೇವರ ಆಶೀರ್ವಾದ ಮಲ್ಪಡ್ ಅದ. ಈ ವರ್ಷ ಸಾಧಾರಣ ಒಂಜಿ ನಾಲೈನ್ ಮೆ ಸೆಮಿ ಮಲ್ದ. ಪುತ್ತೂರುಡು ಸಮಕ್ ಸಮಕ್ ಆದ್ ಏರು ಬುಡ್ದು ಕೊರುನಿಗಲ. ಬಾರಿ ಪೊರ್ಮು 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 ಪೊರ್ಬುದು ಮೇರ್ ಒಂಜಿ ಅಚಾನಕ್ ಎಂಕ್ಲೆಗ್ ಒಂಜಿ ಮೇಕಲ ನಿಟ್ಟೆ ಹರಿಶಣ್ಣ ಅದು ನಮ್ಮ ಮೇರ್ನ ಪರಿಚಯ ನಂಕ್. ಆ ಮೇರ್ ನೋಡುದು ಮಾದ ಉಡುಪಿನ ಮೇರ್ನ ಹಿಡ್ದು ಬಲೆ ಬಲೆ ಇರು. ಹಾ. ಒಂದು ಒಂದು ಒಂಜೊಂಜೆ ಕೊಂಡಿ ಸೇರ್ನಿ ಎಂಕಲ ಮೇರ್ ಮೇರ್ನ ಕೊಂಡಿ ಸೇರಿ ಮೇರ ಏನದು ಅಂಚ ಪೂರ ಕೊಂಡಿ ಕೊಂಡಿ ಸೇರ್ದಲೆ ಎಂಗುಲ ಪಟ್ ಕಟ್ಟಿನ ಫಸ್ಟ್ ಕಂಬಳಡೆ ಮ್ಯಾಡ್ಲು ಮಲ್ತ. ಇದು ನಿಟ್ಟೆ ಪರಬಾಡಿ ಕೋಣ ಒಂದು ನಮ್ದು, ಇನ್ನೊಂದು ತಾಕೋಡೆ ಕೋಣ. ಇದು ಓಡಿಸಿ ನಂಗೆ ಎರಡು ಕಂಬಳದಲ್ಲಿ ಎರಡು ಮೆಡ್ಲ್ ಆಗಿದೆ. ಮತ್ತೆ ಟೋಟಲ್ ಎಷ್ಟು ಮೆಡಲ್ ಆಗಿದೆ ಈ ಸರಿ? ಟೋಟಲಿ ಈ ಸರಿ ಐದು ಮೆಡ್ಲ್ ಆಗಿದೆ. ಒಂದು ನಾವೇರಲ್ಲಿ, ಮತ್ತೆ ಹಗ್ಗ ಚಿಕ್ಕದ್ರಲ್ಲಿ ನಾಲ್ಕು ಮೆಡ್ಲ್. ಎಲ್ಲ ವಿಭಾಗ ಸಹ ಕೋಣ ಹಾ. ಓಡಿಸುವ ಓಡಿಸಿದ ಓಟಗಾರ. ಯಾನ್ ಮೊರಣಿ ಮಿಸ್ ಮಲ್ತೊಂದೆ. ದಾಯಪಂಡ ಎಂಕೊಂಜಿ ಆಸೆ ಇತ್ತು, ಎಂಕೊಂಜಿ ಮಸ್ತ್ ಜನ ಬಂತೀರಿ ಮೈಲುಗು ಈರ್ ಕನತಾರ್ ಫೈನಲ್ ಬೋಪ್ನೆ ಯೋಗಜ್ಜಿನ್ ರಡ್ಡ್ ಕಂಬ್ಲಾಡ್ ಮೆಡ್ಲ್ ಮಲ್ತೀನಿ. ಎನ್ನ ಒಂಜಿ ಕನ ನನ ಎನ್ನ ಕೂಟು ಜಪ್ಪೇನೆ ಗೊತ್ತಿಜಿ ಆನ ಅಂತೂ ಈ ವರ್ಷಡು ಎಂಕ್ ರಡ್ಡ್ ಸೆಕೆಂಡ್ ಮೆಡ್ಲ್ ಬೊಕ್ಕ ಕುರ್ಕಾಲ್ಡ್ ಫಸ್ಟ್ ಮೆಡಲ್ ಮಲ್ತು ಕೊಡ್ತೀನಿ. ಸರಿ, ಮಸ್ತ್ ಸೊಲ್ಮೇಲು ಮಾತ ಟೀಮ್ ದಕ್ಲೆಗ್. ನನಾತ್ ಮೆಡ್ಲ್ ಆವಡ್. All the best. Thank you so much. ಸರಿ, ಓಕೆ.